ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಬಾರಿ ಒಂಜಿ ಸುಲಭಡು ಮಲ್ಪುನಂಚಿನ ಕಾಣದ ಒಂಜಿ ತಿನ್ನರೆ ಬ್ರೇಕ್ಫಾಸ್ಟ್ ಬಜಿಲ್ ಎಂಚ ಮಲ್ಪುನ ಪಂದು ತೂಕ ಒಂದು ದಪ್ಪ ಬಜಿಲ್ ಮೂಲಿಯಾನ್ ಬೌಲ್ಡು ಒಂಜಿ 2 ಕಪ್ ದಪ್ಪ ಬಜಿಲ್ ತಿಂದೆ ಐಕ್ ನೀರು ಪಾಡ್ದವನು ಬೊದಲರ ದಿಕ್ಕ ಒಂಜಿ 2 ನಿಮಿಷ ಬೊದಲುಂಡ ಯಾವ ಹೆಚ್ಚ ಬೊದಲ ಒಡ್ಚಿ ಅವು ಇಜ್ಜಿನ ಸಾಫ್ಟ್ ಆಪುಂಡು ಬುಕ್ಕ ಅವನ ನೀರು ಪೂರ ಇಂಚದೆತ್ತದು ಡ್ರೈ ಮಲ್ಪೊಡು ಅಲ್ಲಿ ಈ ನಮೂನಿ ಪೊಡಿ ಪೊಡಿ ಇಪ್ಪೊಡು ಇತ್ತೆ ನಮ್ಮ ಬಣ್ಣಲಿಗೆ ಒಂಜಿ 2 ಮಲ್ಲ ಚಮಚದಾತು ಎಣ್ಣೆ ಪಾಡ್ಗ ಎಣ್ಣೆ ಕಾಯಿನಗನಿಕ್ ಒಂಜಿ ಚಮಚದ ಹಸಿಮಿ ಒಂತೆ ಬೇವ್ರ ಸೊಪ್ಪು 3-4 ಕಾಯಿ ಮುಂಚಿ ಇತ್ತೆ 2 ಸಣ್ಣ ಕೊಚ್ಚಿತನ ನೀರುಳ್ಳಿ ನೆನ್ ಪೂರ ಪಾರ್ದು ಕಾಯಗ ಇತ್ತೆ ಒಂತೆ ಫ್ರೈ ಆವಂದು ಬನ್ನಾಗ ಒಂದಿಕ್ ಮಂಜೊಲ್ದ ಪೊಡಿ ಪಾಡ್ಗ 1/4 ಚಮಚ ನೆನೆತ್ತ ಸರಿ ಫ್ರೈ ಮಲ್ಪುಗ ಹೆಚ್ಚ ಕರೆಂಟ್ ಅವರೇ ಬಲ್ಲಿ ನೀರುಳ್ಳಿನ ಅಲ್ಲೇ ಈತ ಕಾಯಂಡ ಯಾವು ಈತನಿಕ್ಕೆ ಅನ್ಮೂಲು ಬಜಿಲ್ ಪಾಡೊಂದುಲ್ಲ ಬಜಿಲ್ ಬಕ್ಕ ಉಪ್ಪು ಅನ್ಮೂಲು ಒಟ್ಟಿಗೆ ಪಾಡಿಯೇ ಸಾರಿ ಅನ್ಮೂಲು ವಿಡಿಯೋ ಮಲ್ಪರೆ ಮದತ್ ಬಿಡ್ತಿದ್ದೆ ಉಪ್ಪು ಪಾಡಲಿ ಬಕ್ಕ ಬಜಿಲು ಒಟ್ಟಿಗೆ ಪಾಡಲಿ ಅದನ್ನಿತ್ತ ಸರಿ ಮಿಕ್ಸ್ ಮಲ್ಪಲೆ ಅಲ್ಲಿ ಈ ನಮೂನಿ ಪೂರ ಮಿಕ್ಸ್ ಆಗಿ ಬಕ್ಕ ಅದಕ್ಕೆ ಬಾಯಿ ಮುಚ್ಚಿದ್ದು ಒಂಜಿ 2-3 ನಿಮಿಷ ಸ್ಲೋ ಗ್ಯಾಸ್ ಇಡು ದೀಲೆ ತುಲೆ ರೆಡಿ ಆಂಡು ಇತ್ತೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಮೂಲು ಒಂದು ಬಾರಿ ಬೇಗ ಆಪುಂಡು ಬಾರಿ ಸುಲಭಲ ಟೇಸ್ಟಿಲ ಆಪುಂಡು ಮಲ್ತು ತುಲೆ ಫ್ರೆಂಡ್ಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.